ಹೆಲೋ ಎಂಚೊಲ್ಲಾರ್ ಪೂರ ಯಾನಂತೂ ಸೌಖ್ಯ ಉಳ್ಳೆ ನಿಖಲ ಸೌಖ್ಯ ಬಂದೆನ್ನದೆ ನಮ್ಮ ಇನಿ ಕಿರೆಂಗ್ದ ಬಾಜಿ ಮನ್ಪುಗ ಅದಕ್ಕೆ ಕಿರೆಂಗ್ದ ಬಾಜಿ ಕಿರೆಂಗ್ದ ಉಪ್ಪುಕರಿ ಪೂರ ಮನ್ಪೇರು ಎನ್ನಂತೂ ಮೋಸ್ಟ್ ಫೇವ್ರೇಟ್ ನಿಕ್ಲೇ ಪೂರ ಇಷ್ಟನ ಪಂದ್ ಕಮೆಂಟ್ ಮನ್ಪುಲೆ ಒಂದೇನು ಮನ್ಪರಳ ಸುಲಭ ನೆಕ್ ಜಾಸ್ತಿ ಟೈಮ್ಲ ಬಡ್ಚಿ ಒಂಜಿ 5 ನಿಮಿಷಡು ರೆಡಿ ಆಪುಂಡು ಒಂದು ಹೆಲ್ತ್ಗೆ ಮಸ್ತ್ ಎಟ್ಟೆ ಈ ಹೆಲ್ದಿ ಬ್ರೇಕ್ಫಾಸ್ಟ್ನ ಎಂಚ ಮಲ್ಪುಂದು ತೂಕನೆ ಬಲೆ ಒಂದು ಈಜಿಪ್ಟ್ದ ಕಿರೆಂಗ್ ಒಂದೆಕ್ ಅರ್ಧ ಕೆಜಿಗೆ 1.70 ದಿರಮ್ಸ್ ಪಂಡ ಇಂಡಿಯಾದ ಒಂಜಿ 39 ರೂಪಾಯಿ ಆಪುಂಡು ಒಂದು 570 ಗ್ರಾಮ್ ಉಂಡು ಒಂದೆಟ್ಟು 4 ಕಿರೆಂಗ್ ಬೈದಂಡು ನೆಟ್ಟು ಮಸ್ತ್ ಮಣ್ಣಿಪ್ಪುಂಡು ನೇನು ನಮ್ಮ ಇತ್ತ ಕ್ಲೀನ್ ಆದ್ ವಾಶ್ ಮಲ್ತೊನ್ಗ ಲಾಯ್ಕ್ ಮಲ್ತು ವಾಶ್ ಮಲ್ತದು ಯಾನು ನೇನು ರಡ್ಡು ತುಂಡು ಮಲ್ದೆ ಒಂಜಿ ಕಿರೆಂಗನ ಕಡೆ ಪೂರ ದೆತ್ತದು ತುಂಡು ಮಲ್ತಂಡ ಒಂತೆ ಬೇಗ ಬೇಯ್ಪುಂಡು ಐಕೋಸ್ಕರ ಒಂದು ಬೇಯ್ತಿ ಬೊಕ್ಕ ನಮ್ಮ ಎಲೆಲ್ಲೆ ಪೀಸ್ ಮಲ್ತದು ಉಪ್ಪುಕರಿ ಮನ್ಪುಗ ಇತ್ತೆ ಒಂಜಿ ಸ್ಪೂನ್ ದಾತು ಉಪ್ಪು ಪಾಡೋನ್ಗ ನಿಗಲ ಕಲ್ಲುಪ್ಪಿತ್ತಂಡ ಕಲ್ಲುಪ್ಪುಲ ಪಾಡೋನಲ್ಲಿ ಬೊಕ್ಕ ಒಂದಕ್ಕೆ ಕಿರೆಂಗಿ ಮುರ್ಕುನೆಟ್ಟ ಒಂಜಿ ನೀರು ಮೈತೊಲ್ನೆ ಲಾಯ್ಕ್ ಬೇಯೋಡೊಂದು ನಿಕ್ಲೆಗರ ಪಕ್ಕ ಆವೋಡು ಬಂದಾಂಡ ನಿಕ್ಲು ಕುಕ್ಕರ್ಡ ಬೇಯ್ಪವನೊಲಿ ಒಂಜಿ ವಿಸಿಲ್ ಪಾಂಡ ಯಾವುಂಡು ನಿಕ್ಲೆ ಟೈಮ್ ಇತ್ತಂಡ ಇಂಚಿನ ಸ್ಟೀಲ್ದ ಬಾಜನೋಡು ಬೇಪಲೆ ಒಂದು ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ ಬೊಕ ನಮಕ್ ಕರೆಕ್ಟ್ ಬೇಪವನೊಲಿ ಏತ್ ಬೋರ್ಡ್ ಆತು ಹೈ ಫ್ಲೇಮಡು ಒಂಜಿ 10-20 ನಿಮಿಷ ಬೋರ್ಡ್ ಆಪು ಬೇಯರ ಐತು ಒಂಜಿ 20 ನಿಮಿಷ ಆತುಂಡು ಬೇತುಂಡ ತೂಕ ನಿಕ್ಲೆ ಬೇಯ್ತನಂದು ಗೊತ್ತಾಯ್ಚಿಂಡ ಇಂಚಿನ ಕಡ್ಡಿ ಪಾಡ್ದು ಅವಕ್ಕೆ ಕಂತದು ತೋಡು ಬೇಯ್ತನಂಡ ಗೊತ್ತಾಪುಂಡು ಒಂದಿತ್ತೆ ಲಾಯ್ಕ್ ಬೇಯ್ದುಂಡು ನನ್ನ ಜಾದಿಕ ಒಂದೇನು ಇತ್ತೆ ಒಂಜೊಂಜೆ ಕಿರೆಂಗಂದೆತ್ತದು ಇಂಚಿನ ಹೊಟ್ಟೆ ಇತ್ತಿನ ಬಾಜನಗು ಪಾಡ್ಗ ನೀರಿತ್ತಂಡ ಅರಿದು ಪೋಪುಂಡ ಬೆಟ್ಟು ನಿಕಲ್ ಡೈರೆಕ್ಟ್ ಇಂಚನೆ ತಮೆ ಪೋಲಿ ಯಾನು ಒಂಜೊಂಜೆ ದೆತ್ತು ಪಾಡೊಂದುಲ್ಲೆ ಒಂದೇನು ಅಂತೆ ಪುಡ್ತು ಚಪ್ಪೆ ವರ ಬುಡ್ಲೆ ಚಪ್ಪಾಯ ಬೊಕ್ಕ ನಮ್ಮ ಕಟ್ ಮನ್ಪುಗ ಇತ್ತೆ ಚಪ್ಪೆ ಆತಂಡು ನಮ್ಮ ಇತ್ತೆ ಒಂದೇನು ಎಲೆಲ್ಲೆ ಪೀಸ್ ಮಂತ್ ಕಟ್ ಮನ್ಪುಗ ಒಂದಿತ್ತ ಚೂಲಿಲ ಮಸ್ತ್ ಎಡ್ಡೆ ಸೊ ದೆಪ್ಪುನ ಅವಶ್ಯಕತೆ ದಾಲ ಇಜ್ಜಿ ನಿಕ್ಲೆ ಬೊರ್ಚಿ ಬಂದಾಂಡ ದೆಪ್ಪೊಲಿ ಇಂಚ ಮಲ್ಲ ಮಲ್ಲ ಪೀಸ್ ಇತ್ತಂಡ ಅವೇನು ರಡ್ಡು ತುಂಡು ಮಲ್ತೊಲ್ಲೆ ಇತ್ತೆ ಕಿರೆಂಗ್ ಪೂರ ಕಟ್ ಮಲ್ತಾಂಡು ಯಾಮೂಲು ಗೋಂಟು ತಾರೆ ಎಗತಂದೆ ಒಂದು ಮಸ್ತ್ ಟೇಸ್ಟ್ ಇಪ್ಪುಂಡು ನಿಕ್ಲು ಗೋಂಡು ತಾರೆ ಹೊಗೆ ತಂದು ಪಾಡ್ಲೆ ಇತ್ತೆ ಗ್ಯಾಸ್ ಒಂದು ಕಡಾಯಿ ಬೆಚ್ಚವರದಿದ್ದು ಐಕೊಂಜಿ 4 ಸ್ಪೂನು ತಾರೆದೆಣ್ಣೆ ಮೈತದು 1/4 ಸ್ಪೂನ್ ದಾತು ದಾಸ್ಮಿ ಪಾಡೋನ್ಗ ದಾಸ್ಮಿ ಪುಡಾಯಿ ಬೊಕ್ಕ ಚೂರು ಬೇವರ ಪಾಡೋಲ್ನೆ ಎಣ್ಣೆ ಬೇವರ ಚೂರು ಡ್ರೈ ಆತುಂಡು ಅದು ಬೊಕ್ಕೊಂಜಿ 3-4 ಬೆಳ್ಳುಳ್ಳಿ ಪಾಡೋಲ್ನೆ ಬೆಳ್ಳುಳ್ಳಿ ಫುಲ್ ಫ್ರೈ ಆವೋಡು ಗೋಲ್ಡನ್ ಕಲರ್ ಬಣ್ಣೆಟ್ಟ ಲಾಯ್ಕ್ ಮಲ್ತದು ಫ್ರೈ ಮನ್ಪುಲೆ ಈತು ಫ್ರೈ ಆಂಡ ಯಾವು ಇತ್ತೆ ಒಂಜಿ ಸ್ಪೂನ್ ದಾತು ಉರ್ದು ಪಾಡೋಲ್ನೆ ಉರ್ದು ಪಾಡೋಂಡ್ರೆ ಮಿಸ್ ಮಲ್ಪೊಚ್ಚಿ ಒಂದು ಕಿರೆಂಗ್ ತಿನ್ನಗ ಮಧ್ಯ ಮಧ್ಯಡು ಅಗ್ಗೇರ ತಿಕ್ಕೊಂಡು ಕ್ರಂಚ್ ಅದು ಸೂಪರ್ ಆಪುಂಡು ಒಂದುಲ ಲಾಯ್ಕ್ ಫ್ರೈ ಆಯ್ಬಕ್ಕ ಒಂಜಿ ಮುಂಚೆನು ಕಟ್ ಮಲ್ತು ಪಾಡೋಲ್ನೆ ನೆತ್ತಲ ಪರಿಮಳ ಎಡ್ಡೆ ಬರ್ಪುಂಡು ಮುಂಚಿಲ ಲಾಯ್ಕ್ ಕಾಯೋಡು ಸೋಕ್ ಮಲ್ತು ಮಿಕ್ಸ್ ಮನ್ಪುಲೆ ಮತ್ತೆ ಒಂತೆ ಹಿಂಗು ಪಾಡೋಲ್ನೆ ಗ್ಯಾಸ್ಟಿಕ್ ಆಪುನ ಎಡ್ಡೆ ಒಂದು ಬೊಕ್ಕೊಂತೆ 1/4 ಸ್ಪೂನ್ ದಾತು ಉಪ್ಪು ಪಾಡೋಲ್ನೆ ಕಿರೆಂಗಿಡ್ಲ ಉಪ್ಪಿಪ್ಪುಂಡು ಸೋಕ್ ಮಲ್ತು ಮಿಕ್ಸ್ ಮನ್ಪುಲೆ ಇತ್ತೆ ನಮ್ಮ ಬೇಪದೀತ್ನ ಕಿರೆಂಗ್ ಪಾಡೋನ್ಗ ಬೊಕ್ಕ ತಾರಾಯಿ ಪಾಡೋನ್ಗ ಇತ್ತೆ ಒಂದೇನು ಲಾಯ್ಕ್ ಮಲ್ತು ಮಗು ಪೋಡು ಒಗ್ಗರಣೆ ಫುಲ್ಲು ಕಿರೆಂಗಿಗೆ ಪತ್ತು ಲೆಕ್ಕ ಲಾಯ್ಕ್ ಮಲ್ತು ಮಿಕ್ಸ್ ಮನ್ಪುಲೆ ಇತ್ತೆ ಮಿಕ್ಸ್ ಮಲ್ತಾಂಡು ನನ್ನ ಗ್ಯಾಸ್ನ ಆಫ್ ಮಲ್ಪುಗ ವಾವ್ ಹೆಲ್ದಿ ಆಯ್ನ ಬ್ರೇಕ್ಫಾಸ್ಟ್ ರೆಡಿ ಆತುಂಡು ತೂನಗನೆ ತಿನ್ಕ ಬಂದು ಆಪುಂಡತೆ ನಿಕ್ಕೆಲ್ಲ ಟ್ರೈ ಮನ್ಪುಲೆ ಇಂಚೆನೆ ಕೆಲವರು ಒಂದಕ್ಕೆ ನೀರುಳ್ಳಿ ಪೂರ ಪಾಡುವೆರು ಬಟ್ ಯಾನ್ ಪಾಡೊಂದಿಜ್ಜಿ ಎಂಕ್ ಇಂಚೆನೆ ಮಸ್ತ್ ಲೈಕ್ ಆಪುನು ನಿಕ್ಕೆಲ್ಲ ಇಂಚ ಹೊರ ಟ್ರೈ ಮಲ್ತು ತೂಲೆ ಬೊಕ ಟೇಸ್ಟ್ ಎಂಚ ಅನ್ಪಂದೆಂಕ ಕಮೆಂಟ್ ಮನ್ಪುಲೆ ಒಂದೆಟ್ಟು ಮಸ್ತ್ ಫೈಬರ್ ಇಪ್ಪುನೆಡ್ದಾರ ಒಂದು ಜೀರ್ಣೆಗ್ ಮಸ್ತ್ ಎಡ್ಡೆ ಬೊಕ್ಕ
ಪೊನ್ನುಲೆಗ್ ಪಿರಿಯಡ್ಸ್ ಟೈಮುಡು ಬಂಜಿಬೇನೆ ಆಪುನೆಗ್ ಉನೇನು ತಿಂಡ ಒಂತೆ ಕಮ್ಮಿ ಆಪುಂಡ್ಗೆ ಒಂದು ಚರ್ಮದ ಆರೋಗ್ಯಗು ಡ್ರೈ ಸ್ಕಿನ್ ಆಪುನೆಗ್ ಪೂರ ಎಡ್ಡೆ ಬೊಕ ಕಣ್ಣುದ ಆರೋಗ್ಯಗ್ಲ ಮಸ್ತ್ ಎಡ್ಡೆ. ಸೊ ಒಂದೇನು ಏಪುಗೊರ ಮಲ್ತು ತಿಂದು ಹೆಲ್ದಿ ಆದಿಪ್ಪುಲೆ. ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.